ಸುರುಕಾದ ಊಡೂರು ಕ್ಷೇತ್ರ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿನ ಕಾರ್ಗಡ್ಡ ಬೂರೊಂದು ಅಂಚನೆ ಅಷ್ಟಮಠದ ಸ್ವಾಮೀಜಿలను ಧರ್ಮಸ್ಥಳದ ಕಾವಂದಿರನ ಭಕ್ತರು ನೆನೆತೊಂದು ಧರ್ಮಾಧ್ಯಕ್ಷರಾಯಿನ ವಂದನೀಯ ಡಾಕ್ಟರ್ ಹೆರಾಲ್ಡ್ ಇಸಾಕ್ ಲೋಬೋ ಆರನ್ನ ಅರ್ತಿಡ್ ನೆನೆತೊಂದು ಎರಡು ಪಾತ್ರ ಅನ್ನುಕ್ಕೆ ನಂದಿಲ್ಲ ಪ್ರಾಯಶಃ ಅಪೂರ್ವ ಅವಕಾಶ ಬೆತಬೇತೆ ದೇಶಡು ಕುಲೊಂದು ಬೆತಬೇತೆ ಕೂಡಿಟ್ಟು ಕುಲೊಂದು ನಮ್ಮ ಮಾತ ಪಾತ್ರೊಂದಿಲ್ಲ ನಮ್ಮ ಮಾತರ್ನ ಒಂಜು ಮಲ್ತಿನ ಒಂದು ಶಕ್ತಿ ಬಣ ತುಳು ಭಾಷೆ ಈ ತುಳು ಭಾಷೆ ಹಿಡಿದವರ ಇಂಕಲು ಮಾತಾಡಲ್ಲ ಇನಿ ಝೂಮ್ ಮೀಟಿಂಗ್ ಒಟ್ಟಿಗೆ ಇಲ್ಲ ಪ್ರಾಯಶಃ ಇನಿ ಮಲ್ಲ ಭಿನ್ನರಾದ ಬತ್ತಿನಂಚಿನ ಸರ್ವೋತ್ತಮ್ ಶೆಟ್ರು ಮೂಡಂಬೇಲ್ ರವಿ ಶೆಟ್ರು ಕದ್ರಿ ನವನೀಶ್ ಶೆಟ್ರು ಉಮರ್ ಯುಎಚ್ ಅಂಚನೆ ಪ್ರವೀಣ್ ಶೆಟ್ರು ಪುರುಷೋತ್ತಮ್ ಚಂಡ್ಲರ್ ವಾಲ್ಟರ್ ನಂದಿರಿಕೆ ಅಂಚನೆ ಬರವು ತುಳು ಬರವು ಕಲ್ಪಾದಿ ಅಕ್ಷಯ್ ಪೇಜಾವರ ಅಂಚನೆ ಈ ಕಾರ್ಯಕ್ರಮ ಪೂರ್ವ ಉದ್ದೀಪನ ಮಲ್ತಿನ ಇಂಕಲ ಮಾತನ ಮೌಕ್ಯದ ಅಕಾಡೆಮಿದ ಗುರುಕಾರೆ ಅಂಚನೆ ತುಳುವ ಬುಳ್ಳಿ ಶ್ರೀ ದಯಾನಂದ್ ಕತ್ತಲ್ ಸರ್ ಅದೊಟ್ಟಿಗೆ ತುಳುಕೂಟ ಕುವೈಟ್ದ ಅಧ್ಯಕ್ಷರಾದ ಸನತ್ ಕುಮಾರ್ ಶೆಟ್ರು ಬೊಕ್ಕ ಮಾತ ಈ ತುಳುಕೂಟ ಕುವೈಟ್ದ ಸದಸ್ಯರು ಒಂಜಿ ಮಸ್ತ್ ಪೊರ್ತು ದೆತ್ತೊಂದು ಜಾನ ರಡ್ಡೆ ಪಾತ್ರ ಕಂತ ಇಂಕ್ ಎನ್ನ ಪಾತ್ರದ ವಿಷಯ ಬೇತ ಅಂದ ನಾನು ಮಾತನ್ನ ಪಾತ್ರ ಕೇಳೊಂದು ಪೋನಾಗ ಎನ್ನ ಮನಸ್ಸು ಒಂದು ಜಾತ್ ವಿಷಯ ಬರ್ತದೆ ಭಾರಿ ಪ್ರಾಮುಖ್ಯವಾದ ಒಂದು ಕಾಲುಡು ನಮ್ಮ ಭಾಷೆದ ಆಧಾರಡು ಬೇತೆ ಬೇತೆ ರಾಜ್ಯ ವಿಂಗಡಣೆ ಆದಿತ್ತಂದು ಆಂಡ ದುರಂತದಾದ ಬನ್ನಗ ಆ ಕಾಲುಡು ನಮ್ಮ ತುಳುನಾಡು ಬೇತೆ ಆಯ್ಜಿ ಅಪಗ ಐತ ಮಹತ್ವಲಾಕ್ಲಿಗೆ ತೆರೆದು ಬಂದು ಅತನ ಅಪಗದ ರಾಜಕೀಯ ಪರಿಸ್ಥಿತಿ ಅಂಚೆ ಇತ್ತನ ದಾನ ಗೊತ್ತಿಚ್ಚು ಅಂಡ ಇತ್ತ ನಮ್ಮ ಹೊಸ ಯೋಚನೆಗಳಿಲ್ಲ ಹೊಸ ಸಾಧಿಲ್ಕೊಂಡಿಲ್ಲ ಭಾಷೆದ ಆಧಾರಡು ನಮ್ಮ ಪ್ರತ್ಯೇಕ ರಾಜ್ಯ ಕೇನೊಂದಿಜ್ಜ ಆಂಡ ಭಾಷೆದ ಮಹತ್ವ ನಮಗಿತ್ತ ತೆರೆದು ಮಾತಾಡಿಲ್ಲ ನಮ್ಮ ಭಾಷೆ ನಮ್ಮ ದೇಶದ ಗಡಿನ ದಾಂಟದ್ದು ಪರದೇಶಗಳ ಪಗರ್ದು ಹೊಸ ದೇಕಿರಿ ಪಡೆದಲು 10 ಊರ್ದಕ್ಲೇನು ಎಂಜಿ ಮಾಡಿದಲು ಒವೇ ಒಂಜಿ ಭಾಷೆದ ಶಕ್ತಿ ವಾವೂರಿಗೆ ಪೋನಗಲ ನಮ್ಮ ಭಾಷೆ ದೇವರನ್ನ ತಿಕ್ಕಿ ಎಂದು ಬಂದಾಗ ಆಯ್ತು ಒಂಜಿ ಖುಷಿಯೇ ಬೇತೆ ಸುರುಕ್ ನಮಕೇನು ನಿಖಿಲ ಓಲಾಂಡು ಊರುಡು ಅಂಚೆ ನಮ್ಮ ಪಾತ್ರ ಶುರು ಮಲ್ಪ ಏನ್ ಮಾತಾಡಲ ಪಾತ್ರ ಕೇಳಿತ್ತ ಐಟು ತುಳುತ ಬರಿಮಲ್ಲ ವಿದ್ವಾಂಸರಾಯನಂಚಿನ ಡಾಕ್ಟರ್ ತುಕಾರಾಮ್ ಪೂಜಾರಿನ ಪಾತ್ರ ಕೇಂದ್ರ ಬಾರಿ ಖುಷಿ ಅಂಡ್ ಮನಸ್ಸಿಗೆ ಮಸ್ತ್ ಖುಷಿ ಅಂಡ್ ಆರು ಪಂಡ್ಲಕ್ಕನೆ ತುಳುಟು ಶಬ್ದ ಸಂಪತ್ತು ಮಸ್ತ್ ಜಾಸ್ತಿ ಆವಡು ಐತ ಬುಳಚಿ ಆವಡು ಬೊಕ್ಕ ಲಿಪಿಯ ಮುಖ್ಯ ಅತ್ತು ಐತ ಪೊಲಬು ಬೋಡೆ ಬೋಡು ನಂಗೆ ಐತ ಒಟ್ಟಿಗೆ ಒಂಜಿ ಪಾತ್ರ ಬಂದಾರ ಐತ ಡಾಕ್ಟರ್ ತುಕಾರಾಮ್ ಪೂಜಾರ್ಲ ಪಂಡರು ಬೊಕ್ಕ ಅಬುದಾಬಿದ ಬರಿಮಲ್ಲ ಸಂಘಟಕ್ಕೆ ಸರ್ವೋತ್ತಮ್ ಶೆಟ್ರುಲ ಒಂಜಿ ವಿಷಯ ಪಂಡರು ತುಳು ಭಾಷೆ ಎಣ್ಮನೆ ಪರಿಚಯದಾಗಿ ಸೇರುಡು ಬಂತ ಯಾನು ಒಂಜಿ ಕಾರಣ 20 ವರ್ಷದ ಕುಡ್ಲಡು ಉಡುಪಿಡು ನ್ಯಾಯವಾದಿ ಆದಿತ್ತಂದು ಎನ್ನ ಒಂಜಿ ಆಯ್ತ ಕಾನೂನು ದೃಷ್ಟಿಕೋನ ನಾನು ಪನೋಡು ಬಂದು ಎನ್ನ ಮನಸ್ಸು ಪನೊಂದುಂಡು ಪ್ರಾಯಶಃ ಮಸ್ತ್ ಜನ ಇಂಕ್ ಎನ್ನ ಗುರುತರ್ಥಡು ಸಾಂಸ್ಕೃತಿಕವಾದ ರಾಜಕೀಯವಾದ ಮಸ್ತ್ ಸಾಧನ ಮಲ್ತಿನ ಈ ವಿಷಯ ಕೇಳಿದರು ತುಳು ಭಾಷೆನ ಎಣ್ಮನೆ ಪರಿಚಯಕ್ಕೆ ಸೇರ್ಸಾಗ ಬಂದ ಎಂಚಿನ ಅವು ದಾಯಿಗೆ ಆಯ್ತು ಮಹತ್ವ ಎಂಚಿನ ಅವು ಆಪುಂಡ ಇಂಚಿನ ಪೂರ ಕ್ವಶನ್ ಕೇಳಿರ್ತಾರೆ ಬಟ್ ಅವು ಹೆಚ್ಚಿನ ಅಕ್ಲಿಗೆ ಗೊತ್ತು ಪಂದು ಮುಲ್ತ ಮೂಲು ನಮ್ಮ ಈ ಕಾರ್ಯಕ್ರಮದ ಕೂಟದ ವಿದ್ವಾಂಸರ ನಕ್ಲಿಗೆ ಪೂರ ಖಂಡಿತವಾದ ಗೊತ್ತುಂಡು ಅಲ್ಲ ಗೊತ್ತು ನಕ್ಲಿ ಎಲ್ಲಿ ವಿಷಯ ಪನ್ನೊಂದಿಲ್ಲ ಈ ತುಳು ಭಾಷೆದ ಪೊರ್ಲು ಹೆಂಚಿನ ಆಯ್ತಾ ಸವಿ ಹೆಂಚಿನ ಅಂದ್ರೆ ತೆರಿಗೆ ನಕ್ಲಿಗೆ ಮಾತ್ರ ಗೊತ್ತವು ಪ್ರಾಯಶಃ ಒಂಜಿ ರಾಜ್ಯಗಳು ಏತ್ ಜನ ಆ ಭಾಷೆ ಪಾತಿರುವರ ಐತ ಆಧಾರಡು ಭಾಷೆ ಅಧಿಕೃತ ಮಲ್ಪುವರ ಫಸ್ಟ್ ಪ್ರಶ್ನೆ ನಮ್ಮನ ಕೇನು ಅಂಚೆ ತೂಪಿನ ಸಿಂಧಿ ಭಾಷೆ ಉಂಡು ಓಕೆ ಒಂಜಿ ಇಲ್ಲಿ ತಾಂತ್ರಿಕ ಅಡಚಣೆ ಅಂಡಿ ಒಂಜಿ ಭಾಷೆ ಅಧಿಕೃತ ಭಾಷೆ ಆವಡುಂದಾಂಡ ಅದಕ್ಕೆ ದಾದಾಂಡ ಒಂಜಿ ಲಿಖಿತ ನಿಯಮ ಉಂಡ ಕಾನೂನದ ಪ್ರಕಾರ ಇಂಚಿನ ಆವಡು ಐಟಿ ಈತ್ ಪುಸ್ತಕ ಬರುಡು ಐಟಿ ಇಂಚಿನ ಬರವಣಿಗೆ ಆವಡು ಐಕ್ ಈತ್ ವರ್ಷದ ಇತಿಹಾಸ ಕೊಡು ಅವ್ರು ಈತ್ ಲಕ್ಷ ಜನ ಪಾತ್ರಡು ಅಂಚಿನದೆಲ್ಲ ಲಿಖಿತ ನಿಯಮ ಉಂಡ ಖಂಡಿತವಾದ್ಲ ಇಚ್ಚಿ ಒಂಜಿ ಭಾಷೆ ಅಧಿಕೃತ ಭಾಷೆ ಆವಡುಂದಾಂಡ ಐಕೆ ಕೇಂದ್ರದ ಸಂವಿಧಾನದ ಮಾನ್ಯತೆ ಕೊಡುಂದಾಂಡ ಐಕೆ ಲಿಖಿತ ನಿಯಮ ಊಲ ಇಜ್ಜಿ ಒಂಜಿ 4 ವಿಷಯ ಉಂಡು ಅವೇನಂತ
ಒಂಜಿ ಸಮುದಾಯ ಅತನ ಒಂಜಿ ಜನ ಆ ಭಾಷೆನ್ ಪಾತೆರು ಐಕ್ ಸಾಮಾಜಿಕ ಸಾಂಸ್ಕೃತಿಕ ಹಿನ್ನೆಲೆ ಬೋಡು ಒಂಜಿನೆತ್ತ. ರಡ್ನೆತ್ತ ಶಾಲೆ ಬೊಕ ಕಾಲೇಜ್ ಅವನ್ ಕಲ್ಪವಡು. ಮೂಜಿನೆತ್ತ ಆ ಭಾಷೆ ಒಂಜಾತ್ ಆ ಭಾಷೆದ ಬಗ್ಗೆ ಒಂಜಾತ್ ಆ ಭಾಷೆಡು ಒಂಜಿ ಪತ್ರಿಕೆ ಒಂಜಾತ್ ಪ್ರಕಟಣೆ ಬರಡು. ನಾಲ್ನೆತ್ತ ಕೇಂದ್ರ ಸಾಹಿತ್ಯ ಅಕಾಡೆಮಿದ ತರ್ಜುಮ ಮಲ್ಪುನಂಚಿನ ಭಾಷಾಂತರ ಮಲ್ಪುನಂಚಿನ ಸತ್ವದ ಕತೆ ಕಾದಂಬರಿ ಕವಿತೆ ನಾಟಕ ಕಾವ್ಯಲು ಆ ಭಾಷೆಡು ಬರಡು. ಬೊಕ್ಕ ಕಡೆ ಕಾದು ಆ ಭಾಷೆಗೆ ಒಂಜಿ ಲಿಪಿ ಬೋಡು. ಸೊ ಈ ಐನ್ ಕಂಡೀಷನ್ ಒಂದು ಲಿಖಿತ ನಿಯಮ ಊಲತ್ತು ಅಲಿಖಿತ ನಿಯಮ ಈ ಐನ್ ಕಂಡೀಷನ್ ಫುಲ್ಫಿಲ್ ಆಂಡ ಆ ಭಾಷೆಗೆ ಸಂವಿಧಾನದ ಮಾನ್ಯತೆ ತಿಕ್ಕರ ದಾಲ ತೊಡಕಿಚ್ಚಿ ಈತ ತುಳುಟು ದಾದನ್ ಬನ್ನಗ ನಮಗ್ ತುಳುಟು ಈತ ಯಾನ ಐನ್ ಕಂಡೀಷನ್ ಬಂದ ಐನ್ ಷರತ್ತು ಎಂಜಿನ ಉಂಡು ಅವು ಐನ್ ಷರತ್ತುಲ ಪೂರೈಕೆ ಆತನು. ತುಳುತ ಲಿಪಿತ ಈತ ತೆಂಗಿನ ಕಾರ್ಯಾಗಾರ ಅವನದು ಬಾರಿ ಮಲ್ಲ ಮಟ್ಟದ ಒಂಜಿ ಆಂದೋಲನ ಅವನುಂಡು ಒಂದು ನಮ್ಮ ಭಾಷೆದ ಬೆಳವಣಿಗೆಗೆ ಪೂರಕವಾಗಿ ಬರೋದು. ಆಂಡ ಆಯ್ತ ನಡುಟು ಒಂದು ವಿಷಯ ಬಂತ ತುಳುತ ಲಿಪಿಟೇ ಪುಸ್ತಕ ಬರಡುಂದಿಜ್ಜಿ ಬೇತ ಲಿಪಿಟ್ಲ ಪುಸ್ತಕ ಬರಲಿ ಅಧಿಕೃತ ಭಾಷೆಯೇ ಪುಸ್ತಕ ಬರಡುಂದಿಜ್ಜಿ ಇತ್ತ ನಮ್ಮ ಸಾಮಾನ್ಯವಾದ ತುಳುನು ಕನ್ನಡದೇ ಬರಪ ಕನ್ನಡ ಭಾಷೆಡಿ ಕನ್ನಡ ಲಿಪಿಟ್ ನಮ್ಮ ತುಳುತ ಭಾಷೆದ ಪುಸ್ತಕ ಖಂಡಿತವಾದ ಬರೆಯಲಿ ಪುಸ್ತಕ ಬರಪ ಮಕ್ಕಳಿಗೆ ಆಯ್ನಾತ್ ಸಪೋರ್ಟ್ ಮಲ್ಪನಂಚಿನ ಬೇಲದ ಆವರು ಪ್ರಾಯಶಃ ಒಂದೇನೆ ತುಳುಕೂಟ ಕುವೈಟ್ದ ಸನತ್ ಕುಮಾರ್ ಶೆಟ್ಟಿ ಅಂತೂ ಅವನ ಖಂಡಿತ ಅರ್ಥ ಮಂತಂದಿರಿ ಎನ್ನ ಪಾತ್ರಕ್ಕೆ ಏನೊಂದು ಅದೇ ಅದನ್ನ ಕ್ಲಿಯರ್ ಉಂಟು ಬೊಕ್ಕೊಂಜಿ ಇಂಪಾರ್ಟೆಂಟ್ ವಿಷಯ ಇತ್ತೆ ಒಂಜಿ ವೇಳೆ ಅಧಿಕೃತ ಭಾಷೆ ಆದ್ ಸಿಲೆಕ್ಟ್ ಆಂಡ ಒಂಜಿ ಭಾಷೆ ಅಧಿಕೃತ ಭಾಷೆ ಆಂಡ ಸಂವಿಧಾನದ ಮಾನ್ಯತೆ ತಿಕ್ಕಿಂಡ ದಾದ ಮತ್ತ ಉಪಯೋಗ ಉಂಟು ದಾದ ಮತ್ತ ಲಾಭ ಉಂಟು ಅಂತ ಚಿಂತುಕ ಒಂಜಿ ಪಾರ್ಲಿಮೆಂಟ್ ತುಳುಟೆ ಪಾತಿರಲಿ ಎಕಡೆ ಇಂಜಾನ ಪಂಡರು ನಮ್ಮ ಊರ್ಲ ತುಳುಟು ಪಾರ್ಲಿಮೆಂಟ್ ತುಳುಟು ಪಾತ್ರ ರಾಪುಂಡು ಆಂಡ ಪಾರ್ಲಿಮೆಂಟ್ ಅಧಿಕೃತ ಭಾಷೆ ಆವಂದ ತುಳುಟು ಪಾತ್ರಂಡ ಅದಕ್ಕೆ ಮಾನ್ಯತೆ ಇಜ್ಜಿ ಒಂಜಿ ವೇಳೆ ಸಂವಿಧಾನದ ಮಾನ್ಯತೆ ಇತ್ತಿದ್ದು ಆ ಭಾಷೆಯನ್ನು ಪಾರ್ಲಿಮೆಂಟ್ ಪಾತ್ರಂಡ ಅಪಗ ಭಾಷಾ ತರ್ಜುಮೆಕಾರರು ಉಪ್ಪೇರು ಅವನ ಟ್ರಾನ್ಸ್ಲೇಟರ್ ಮಲ್ಪನಕ್ಲು ಉಪ್ಪೇರು ನಮ್ಮ ಭಾಷೆಡೆ ಅವನ ಪಾತ್ರ ಉಪ್ಪಲಿ ಅವನು ಟ್ರಾನ್ಸ್ಲೇಟ್ ಮಲ್ತದ ಅಧ್ಯಕ್ಷರಿಗೆ ಅವನು ಮುಟ್ಟಾವರು ಸಭಾಧ್ಯಕ್ಷರಿಗೆ ಎತ್ತಾವರು ಒಂಜಿನೆತ್ತ. ರಡ್ನೆತ್ತ ಒಂಜಾತ್ ಸಿವಿಲ್ ಸರ್ವಿಸ್ ಪರೀಕ್ಷೆಗೆ ಮಾತ್ರ ತುಳುಟೆ ಕುಲ್ಲುರಿ ತುಳುಟೆ ಎಕ್ಸಾಮ್ ಬರೆಯಲಿ ತುಳುಟೆ ಪರೀಕ್ಷೆ ಬರೆಯಲಿ ಉದ್ಯೋಗದ ಅವಕಾಶ ಬೋಡಾಯನ ತಾಪುಡು ರಾಷ್ಟ್ರವ್ಯಾಪಿ ರಾಜ್ಯವ್ಯಾಪಿ ಉದ್ಯೋಗದ ಅವಕಾಶ ಆಪುಡು. ಅಧಿಕೃತ ಭಾಷಾ ಪ್ರಾಧಿಕಾರದ ಒಂಜಿ ಸದಸ್ಯ ಆಗಲಿ ನಮ್ಮ ತುಳು ಭಾಷೆ ಒಂಜಿ ವೇಳೆ ಮಾನ್ಯತೆ ತಿಕ್ಕಿಂದ ಅಧಿಕೃತ ಭಾಷೆದ ಒಂಜಿ ಪ್ರಾಧಿಕಾರದ ಸದಸ್ಯ ಆಗಲಿ ಸಾಂಸ್ಕೃತಿಕ ಬೊಕ್ಕ ಸಾಹಿತ್ಯಿಕ ಬೇಲೆಗೆ ಧನ ಸಹಾಯ ಸಿಕ್ಕುಳು ಬೊಕ್ಕ ಒಂಜಿ ಭಾಷೆದ ಬೆಳವಣಿಗೆಗೆ ಒಂಜಿ ಶಿಕ್ಷಣ ಶಾಸ್ತ್ರನ ವ್ಯವಸ್ಥಿತವಾದ ಮಲ್ಪಡೆ ಒಂಜಾತ್ ಫಂಡ್ ಬಿಡುಗಡೆ ಆತನು. ಈ ವಿಷಯ ದಾಯ ಪಂಡ ಬಂದಾಗ ತುಳು ಭಾಷೆನ ಅಧಿಕೃತ ಭಾಷೆ ಮಲ್ಪುಡು ಸಂವಿಧಾನದ ಮಾನ್ಯತೆ ತಿಕ್ಕುಡು ಐಕೆ ಒಂಜಾತ್ ಬಿಲೆ ಬರಡು ಮನ್ಪುನಂಚಿನ ಪಾತ್ರ ಸರತೋನ್ ಶೆಟ್ರಲ್ಲ ಡಾಕ್ಟರ್ ತುಕಾರಾಂ ಪೂಜಾರ್ಲ ಪಂಡರು ಆ ಒಂಜಿ ಪಾತ್ರದ ಪೂರಕವಾದ ಯಾನ್ ಈ ಪಾತ್ರನ ಪಂಡೆ ನನ್ನ ತುಳು ಲಿಪಿತ ಬಗ್ಗೆ ಪಂಪುಣಂಡ ಅಕ್ಷಯ್ ಪೇಜಾವರ್ನ ಮುತಾಲಿಕೆಡು ಅರ್ನ ನೇತೃತ್ವಡು ಆರ್ ಗುರುಸ್ಥಾನಡು ಅಂತಂದು ಒಂಜಾತ್ ಜನ ಜೋಕ್ಲೆಗಿ ಅತನ ತುಳು ಭಾಷೆ ಕಲ್ಪನಂಚಿನ ಏರ್ ಮಾತ ಆಸಕ್ತರುಳ್ಳ ಅಕ್ಲಾಗಿ ತುಳು ಲಿಪಿ ಕಲ್ಪವನಂಚಿನ ಒಂಜಿ ಎಡ್ಡೆ ಕಜ್ಜನ ನಿಕುಲು ಸುಳ್ಮಲ್ ತಂದುಲ್ಲಾರು ತುಳುಕೂಟ ಕುವೈಟ್ ಬಾರಿ ಪೊರ್ಲುದ ಒಂಜಿ ಬಾರಿ ಅಭಿಮಾನ ಪಡುನಂಚಿನ ಒಂಜಿ ಬೇಲನ್ ಮಲ್ತಂದುಂಟು ನಮ್ಮ ಕದ್ರಿ ನವನಿ ಶೆಟ್ಟಿ ಪಂಡ್ಲಕ್ಕನೆ ತುಳುಕೂಟ ಐತನ ಒಂಜಿ ಬೆಲೆ ಉಂಡು ತುಳುಕೂಟ ಪಂಡಿ ಕೂಡಲೇ ಐಕೊಂಜಿ ರೆಸ್ಪೆಕ್ಟ್ ಉಂಡು ಐಕೊಂಜಿ ಗೌರವ ಉಂಡು ಅಂಚಿನ ಗೌರವನ ಹೊರ್ತು ನಂಚಿನ ಬಾರಿ ಪೊರ್ಲುದ ಕಾರ್ಯ ನಿಕುಲು ಮಲ್ತಂದುಲ್ಲಾರು ಬೊಕ್ಕ ತುಳುಕೂಟದ ವಿಷಯ ಯಾನ್ ಒಂಜಿ ಪಾತ್ರ ಪನೋಡೆ ಒಂಜಿ 10 ವರ್ಷದ ದುಂಬು ಯಾನ್ ನವೀನ್ ಪಡೀಲ್ ಅರವಿಂದ್ ಗೋಳಾರ್ ಅಂಚನೆ ಭೋಜರಾಜ್ ವಾಮಂಜೂರು ಬೊಕ್ಕ ಇನ್ನೊಂಜಿ 4 ಜನ ದೋಸ್ತಿನಕ್ಲೆಂಗಳು ತುಳುಕೂಟ ಕುವೈಟ್ದ ಒಂಜಿ ಕಾರ್ಯಕ್ರಮಕ್ಕೆ ಪೂದಿತ್ತ ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ಅಲ್ಪ ಎಂಕ್ಲೆಗ್ ಏತ್ ಪೊರ್ಲುಡು ಎಂಕ್ಲೇನೊಂಜಿ ಆದರ್ತದ ಎಂಕ್ಲೆಗ್ ಮೋಕೆ ಕುರಿಯರ್ ಪನ್ನಗ ಆಕಲ್ನ ಆ ಮೋಕೆನ ಎಂಕ್ ಪನೋಡೆ ಆಪುಂಡು ಒಂಜಿ ಬಾರಿ ಮುಖ್ಯವಾದ ಸನತ್ ಶೆಟ್ಟಿ ಅಂಚನೆ ಹರೀಶ್ ಭಂಡಾರ್ಲು ಮಾಧವ್ ನಾಯ್ಕರು ಭವಾನಿ ಮಾಧವ್ ಬೊಕ್ಕ ಅಶ್ವಿತಾ ಸುರೇಂದ್ರರು ಲಯನಲ್ ಸತೀಶ್ ಆಚಾರ್ಯರು ಬೊಕ್ಕ ಇತ್ತೆ ಕವಿಯಾದ ರೂಪುಗೊಳ್ಳಂಚಿನ ಬಾರಿ ಪ್ರತಿಭಾನ್ವಿತ ತಾರೇಂದ್ರ ಶೆಟ್ಟಿಗಾರರು ಅಂಚನೆ ಇತ್ತೆ ಬಾರಿ ಪುರುಲ್ದ ಪದವಂಡನಂಚಿನ ಸೂರಿ ಸಾಲಿಯನ್ ಬೊಕ್ಕ ಮನೋಜ್ ಬಂಗೇರ್ ಯದುನಾಥ್ ಆಳ್ವೇರಿ ಮುಖ್ಯನ್ ಮಾತರ್ಲಾನೆ ಮೋಕೇಡಿ ನನೋರ ಕುಡೋರ ಬೊಕ್ಕರ ನೆನೆತೊಂದು ಪ್ರೀತಿ ನೆನೆತೊಂದು
ತುಳು ಲಿಪಿಟೆ ಬರತ್ನಕ್ಲೆಗ್ ತುಳು ಭಾಷೆಡ್ ಬರತ್ನಕ್ಲೆಗ್ ರಡ್ಡು ಜನಕುಲ ಬೆಂಬಲ ಕೊರಡು ಈ ಭಾಷೆ ನಮ್ಮ ಒರಿಪೋಡು ನಾಂಡ ತುಳು ಸಾಹಿತ್ಯ ಸಮ್ಮೇಳನ ಅವಡು ಆಪಲ ಮಸ್ತ್ ಕರೆಕ್ಟ್ ಬಂದ ತುಳು ಸಾಹಿತ್ಯ ಸಮ್ಮೇಳನ ಒಂಜಾತ್ ತುಳು ಸಾಹಿತ್ಯ ಸಮ್ಮೇಳನ ಅವಡು ತುಳು ಭಾಷೆನ ಇಲ್ಲೆಲ್ಲಗೆ ಮುಟ್ಟವನಂಚಿನ ದುಮ್ಮದ ಪೀಳಿಗೆಗೆ ಎತ್ತವನಂಚಿನ ಬೇಲೆ ಮಲ್ಪಡು ಆಟ ನಾಟಕ ಸಿನಿಮಾ ಇಂದತ್ತ ಮುಖಾಂತರ ತುಳು ಬುಲಚಿಲ್ ಮಲ್ಪಡು ತುಳು ಕತೆ ಕವಿತೆ ಕಾದಂಬರಿ ಕಾವ್ಯ ನಾಟಕ ರಚನೆ ಇಂಚಿನಕ್ಕೆ ಮಾತಕ್ಲ ಬೆಳೆಸಾಯ ಕೊರ್ದು ಹೊಸ ಬೂಕು ಬರ್ಪುಲಕ ಯಾನವನು ಒತ್ತು ಕೊರೊಂದು ಪರವಿಲ್ಲ ಹೊಸ ಬೂಕು ಬರ್ಪುಲಕ ತುಳೆ ತುಳು ಸಿನಿಮಾ ಇನಿ ಬಾರಿ ಬಂಗಡುಂಡು ಚಿತ್ರರಂಗ ತುಳು ಚಿತ್ರರಂಗ ಮಸ್ತ್ ಬಂಗಡುಂಡು ಈ ತುಳು ಚಿತ್ರರಂಗ ಒರಿಪೋಡು ನಾಂಡ ಇತ್ತ ಜ್ಯೋತಿ ಟಾಕೀಸ್ ಒಂಜಿ ಇತ್ತಲು ಆ ಜ್ಯೋತಿ ಟಾಕೀಸ್ ಇತ್ತ ಇಜ್ಜಿ ತುಳು ಸಿನಿಮಾ ರಂಗ ಒರಿತನ ತುಳು ಭಾಷೆಗೆ ಐತನಾಯನ ಕೊಡುಗೆ ತಿಕ್ಕುಲು ತುಳು ಸಿನಿಮಾ ರಂಗ ಒರಿಪರೆ ಬೋಡಾದು ಮಾತ ನಮ್ಮ ಕಡಲಾಯರದ ಮಾತಾ ತುಳು ಸಂಸ್ಥೆಲು ತುಳುಕೂಟ ತುಳು ಸಂಸ್ಥೆಲು ಮಾತರ್ಲ ಒಟ್ಟು ಸೇರ್ದು ಒಂಜಿ ಕೋಆಪರೇಟಿವ್ ಬೇಸಿಸ್ ಇಡು ಒಂಜಿ ಸಹಕಾರಿ ತತ್ವಡು ಒಂಜಿ ಟಾಕೀಸ್ ಒಂಜಿ ಉಡುಪಿಡು ಒಂಜಿ ಕುಡ್ಲಾಡು ಒಂಜಿ ಕಾಸರಗೋಡು ಮಲ್ತುಂಡ ತುಳು ಚಿತ್ರರಂಗ ಖಂಡಿತ ಒರಿಯುಂಡು ಇಂದನ್ ಪನೊಂದು ಎಂಕ್ ಮೂಲು ವಿಶೇಷವಾದ ಅವಕಾಶ ಕೊರನಂಚಿನ ತುಳುಕೂಟ ಕುವೈಟ್ದ ಸನತ್ ಶೆಟ್ರ್ ಅಧ್ಯಕ್ಷರು ಅಂಚನೆ ಮಾತಾ ಸದಸ್ಯರೆಗ್ಲ ಯಾನು ನೋಕೆಡ್ ಕುಡೋರ ನನವರ ಸುಲೈತದ ಸೊಲ್ಮ ಸಂದಾದ ರಡ್ಡ ಪಾತ್ರ ಮುಗಿಪೆ ಜೈ ತುಳುನಾಡು ನಮಸ್ಕಾರ.